ಗುಡ್ ಮಾರ್ನಿಂಗ್ ಮಾದರಿಗಳ ಎಂಚಲ್ಲರು ಮಾತಾಡಲ್ಲ ಎಂಕುಲ್ ಕೂಡ ಓಲಿತ್ತ ಗೊತ್ತುಂಡತೆ ಓಲಿತ್ತ ವಂಡರ್ಲದು ಡೈರೆಕ್ಟ್ ಎಂಕುಲು ತಿರುಪತಿಗೆ ಬಂದಿದ್ದು ಮುಲ್ಪ ಎಂಕುಲು ರೂಮ್ ಮಲ್ತದ್ದು ಮುಲ್ಪ ಎಂಕುಲು ನೈಟ್ ಸ್ಟೇ ಆದಿತ್ತ ವಿನ್ನುನ ಮೀದಾಂಡ್ ವಿಶು ಮೀಯರೆ ಪೋತೆ ಎನ್ನಲ ವಯಸ್ಸಿನಲ್ಲ ಮೀದು ಎಂಕುಲು ರೆಡಿ ಆಯ ಇತ್ತೆ ಎಂಕುಲು ತಿರುಮಲ ಬೆಟ್ಟ ಇತ್ತೆ ಕಾಂಡ ಎಂಕುಲು ಬೆಟ್ಟಕ್ಕೆ ಹೋಗಲಿಲ್ಲ. ಸೊ ಅಂಥದ್ದು ಬೇತೆ ಕಡೆ ಕೂಡ ಪೋರೆ ಉಂಟು ತೂಕ ನಮ್ಮ ಮುಲ್ಪ ತಿರುಪತಿಡು ಏತ್ ಟೈಮ್ ಸ್ಪೆಂಡ್ ಮಲ್ಪ ಅಲ್ಪ ದೇವಸ್ಥಾನ ಪೂರ ಪೋಪ ಬಂದು ತೂರು ಇತ್ತೆ ಸದ್ಯಕ್ಕೆ ಎಂಕ್ಲೆಡ ಕಾರ್ಡ್ಸ್ ಆಯ್ತು VIP ಕಾರ್ಡ್ಸ್ ಅವಾರ್ಡ್ ಎಂಟ್ರಿ ಕಾರ್ಡ್ ಆಲೈದು ಎಂಕುಲು ಫ್ರೀ ಲೈನ್ ಪೋಡ್ ಬಂದು ಯೋಚನೆ ಬಂದ ಬಟ್ ಲಾಸ್ಟ್ ಟೈಮ್ ಡೋರ ಬಂದಾಗ ಎಂಕುಲು ಬೆಟ್ಟ ನಡ್ಕೊಂಡು ಹೋತಿಲ್ಲ ಅತ್ತೆ. ಸೊ ಈ ಸರಿ ಎಂಕುಲು ಇಂಚ ಎಂಕಲ ಕಾರ್ಡೆ ಬೈದ ಅಂಚದ ಕಾರ್ನ ತಿರುಮಲ ಅವಳು ಬೆಟ್ಟಡು ದೀದು ದೇವರ ದರ್ಶನ ಮಲ್ತದ್ದು ಬೊಕ್ಕ ತಿರ್ತು ಬರ್ಬೇಕು ಏತ್ ಟೈಮ್ ಆಪುಂಡ ಗೊತ್ತುಚ್ಚಿ ತೂಕ ವಯಸ್ಸು ಈ ರೆಡಿಯಾ ತರೆ ನುಂಗುಂಡ ನಿನ್ನ ತರೆ ನುಂಗುಂಡ ಅಂದು ಐಕಾಲ ಅರ್ಧ ತರೆ ಕಟ್ಟು ಮಲ್ದಲ್ಲ ಅವೇ ಯಾಂಪಂತ ಈತು ಮುಟ್ಟನೆ ಮಲ್ಪುಲ ಬಂದ ದೇವಣ್ಣ ಎಂಕು ಕಾಂಪಿಟೇಷನ್ ಹಾಕಲ್ಲ ಹಾಗೆ ಅವನು ಈತು ಮುಟ್ಟ ಕಟ್ಟು ಮಲ್ಪುಲ ಬಂತೀನಿ ಅಲ್ಲೊಂದು ಉದ್ದನೆ ದೀತಲ್ಲ ತೂಕ ವರ್ಷ ಅಂತ ಕಟ್ಟು ಮಲ್ತ ಪೋಯಿ ಅಲ್ಲೊಂದು ವಿಚಿತ್ರ ಮಾದು ತರ ಏತು ಕಟ್ಟು ಮಲ್ಪುಂಡು ಆತೆ ಕೂಡ ಬರ್ಬುಂಡು ನಮ್ಮ ಒಂದು ಗುಂಗೂರು ಕೂದಲು ನಮ್ಮ ತರೆ ಬರ್ತೀನಿ ಅಜ್ಜಿ ಅವಳ ಮೀನ ಪಂತಿನೇ ಬಿಡ್ತು ಬೊಕ್ಕ ಈತೆ ಹಾಪುಂಡು ತಾರೆ ದೃಷ್ಟಿ ಜಾಲ ಇಜ್ಜಿ ಅಲ್ಲದಾದೆ ಗೊತ್ತುಂಡೆ ಅಲ್ಲ ಅಮ್ಮನ ತರೆಲ್ಲ ಅಂಚೆ ಉದ್ದ ಅಲ್ಲ ಅಕ್ಕನ ತರೆಲ್ಲ ಉದ್ದ ಮಲ್ಲ ತರೆಲ್ಲ ಉದ್ದ ಐಕ ದೃಷ್ಟಿ ಪಾಂಡವು ತಾಲೂನ್ಲ ಇಜ್ಜಿ ತಿಕ್ಕ ಹಾಪುಂಡೆ ತಿಕ್ಕ ಕಟ್ಟುದುಂಡು ಬಿಡ್ಪೋಂದಿಲ್ಲ ತಿಕ್ಕು ಎಂತ ಮುಲ್ಪ ಚೆಕ್ಕಿಂಗ್ ಆಂಡ್ ಫುಲ್ಲು ಚೆಕ್ಕಿಂಗ್ ಒಂದು ಏರ್ಪೋರ್ಟ್ ಎಂಚ ಚೆಕ್ಕಿಂಗ್ ಆಪಡ ಅಂಚೆನೆ ಕುಂಟು ಅವು ಒಂದು ಪೂರ ಬ್ಯಾಗ್ ಇತ್ತು ಪಾಡ್ರೆ ಇತ್ತಂತೆ. ಸೊ ಆಂಡ್ ಇತ್ತೆ ನಮ್ಮ ಬೆಟ್ಟಗೆ ಪಿದಡ್ಡು ದೇವೇರ್ನ ದಯೆ ಕೊರ್ನುಡು ಹೋದ್ ಬರ್ಕ ಅವತ್ಯ ಪುಷ್ಪಂತ ಗಿಡ ಕಂಗದ ಪುರೇ ಕಂಗತ್ತ ಒಂಜಿ ಸ್ಟೈಲ್ ಆರ್ಟಿಫಿಷಿಯಲ್ ಮರ ಬಟ್ ಏತ್ ಪೊರ್ಲು ದೀತಿರ್ತದ ಖುಷಿ ಆಪುಂಡು ಬರ್ತುವರೆ ವಾ ಎಂಕುಲು ಇತ್ತಾತೆ ತಿರುಮಲಗು ಬತ್ತದು ಮುಲ್ಪ ಪೂರ ತಿರ್ಗೊಂಡಿಲ್ಲ ಭಾರಿ ಶೋಕುಂಡು ಪ್ಲೇಸ್ ಪೂರ ತೂಕ ಮುಲ್ಪ ಪೂರ ಎಂಚ ಪೋಪಿನಿ ಬರ್ಪಿನಿ ಒಂದು ಗೊತ್ತಿಜ್ಜಿ ಬಟ್ ಮಾತ ಕೇನೊಂದು ಪೋಂದಿಲ್ಲ ಎಂಕುಲು ಮುಲ್ಪ ಶೂಸ್ ಪೂರ ದಿವರೆಗೆ ಬತ್ತ ಒಂದು ಬ್ಯಾಗ್ ಕೊರಿಯರ ಬ್ಯಾಗ್ ಪೂರ ಪಾಡ್ದು ದಿವಂದಿಲ್ಲ ತಿರುಮಲ ತಂಪುಂಡು ವಯಸ್ಸು ಸಿಕ್ಕಾಪಟ್ಟೆ ತಂಪುಂಡು AC ಇತ್ತಿಲ್ಲ ಕಾಪುಂಡು ಫೀಲ್ ಸ್ವಂತ ಗಾಡಿ ಕಾಣತ್ತಂಡ ಏತು ಪ್ರಾಬ್ಲಮ್ ಪಂಡ ಒಲ್ಪಲ ಪಾರ್ಕಿಂಗ್ ಏಜ್ ದಿವರೆಗೆ ಸುತ್ತುದು ಕಡೇಕ್ ಮೂಲ ಒಂದು ಜಾಗ ಬೆತ್ತೆ ಒಂದು ಜಾಗ ಚಾಯ್ಸ್ ಮಲ್ತದ್ದು ಮುಲ್ಪದಿಯ ಒಲ್ಪ ಪೋಂಡಲ್ಲ ಪಾರ್ಕಿಂಗೇ ಇಜ್ಜಿ ಮುಲ್ಪ ಭಾರಿ ಕಷ್ಟ ಸ್ವಂತ ಗಾಡಿದು ಬರ್ಪಿನ ಹಿಡ್ದು ನಮ್ಮ ಟ್ರೈನ್ಡ್ ಬರ್ತದ್ದು ನಮ್ಮ ಜೀಪುಡು ಬರ್ಪಿನೇ ಬೆಸ್ಟ್ ತೋಜುಂಟು. ಎಂಕಲು ತಿರುಮಲೆಗೆ ಬತ್ತದ ಪೂರಾ ಸುತ್ತುದು ಎಂಕಲ್ಲ ಗಾಡಿನ ಪಾರ್ಕ್ ಮಲ್ತ ಮುಲ್ಪ ತುಲೆ ಏರಿಯಾ ಎತ್ತು ಶೋಕುಂಡು ಅವ್ಳು ಕರೆಂಟ್ ಒಂದುಂಡು ವಿನ್ನು ಎಲ್ಲಿಯಾ ಎಂಕಲ್ ದೇವಸ್ಥಾನದ ಒಲಾಯ್ಪೋಂಡ ನನ್ನ ಎಂಕ್ಲೆ ಮೊಬೈಲ್ ತಿಕ್ಕುಚ್ಚಿ ಬಂಡ ಅವು ಲಾಕರ್ಡ್ ದೀದೆ ನಮಕ್ ತಿರುಪತಿ ತಿರುಮಲ ದೇವಸ್ಥಾನದ ಒಲಾಯ್ ಪೋರೆಗೆ ಹಾಪಿನಿ. ಸೊ ಇತ್ತೆ ತುಲೆ ಎಂಕಲ್ ನಡತೊಂದು ಪೋವೊಂದುಲ್ಲ ಲೈನ್ ಪತ್ತಿಯ ಎಂಕ್ಲೆಗ್ ಅವಳು ಎಕ್ಸ್ಪೆಕ್ಟೆಡ್ 30 hours ಬಂದು ಕೊಡ್ತೇರಿ 8 ಗಂಟೆ ನಮ್ಮ ಒಲಾಯ್ ಪೋಪ ಪಿದಾಯ್ ಬರ್ಪ ಗೊತ್ತಿಜ್ಜಿ ಬಟ್ ಎಂಕಲ್ದ ಅವಳ VIP ಕಾರ್ಡ್ಸ್ ದಾಲ ಇಜ್ಜಿ ಸಡನ್ಲಿ ಪ್ಲ್ಯಾನ್ ಮಲ್ತ ಬತ್ತ ಅದೇ ಪಂಡ ಅವಳು ಫ್ಲೈಟ್ ಟಿಕೆಟ್ ಇಜ್ಜಿ ಟ್ರೈನ್ ಟಿಕೆಟ್ ಇಜ್ಜಿ ಏನಲ್ಲ ಇಜ್ಜಿ ನೀವೆಲ್ಲ ಕಾಣಿದ್ರ ಇನ್ನು ವಯಸ್ಸು ಬ್ಯಾಡ ನೀವು ಮಾಡಿದ್ರಿ
ಗೈಸ್ತುಲೆ ಏನು ಬಟಾಣಿ ತಿನ್ನೊಂದಿಲ್ಲ ನಮ್ಮ ಕರ್ನಾಟಕಡು ಬಟಾಣಿ ಕಡ್ಡೆ ತಿಕ್ಕೊಂದಿಜ್ಜಿ. ಸೊ ತಿರುಪತಿ ಕ್ಯೂ ಉಂಟು ಅತ್ತೆ ಅಲ್ಪ ಪುರ ಬಟಾಣಿ ಸೇಲ್ ಮಾಡ್ತೊಂದುಲ್ಲೇರು. ಬಟಾಣಿ ಆಯ್ತುಂಡ ಏತು ಟೈಮ್ ಮಾಡಿ ಬಟಾಣಿ ತಿನ್ನಂದೆ ಕೆಮಿಕಲ್ ಅದ ಅದನ್ನು ಪಾಡ್ವೇರು ಬಂದು ಬಟಾಣಿ ಕಡ್ಲೆ ಇಕ್ಕುಜಿ ಆಂಬತ್ತಿದ ಸುಮಾರು ಟ್ರೈ ಮಾಡ್ತೇವೆ ಒಳ್ಳೇದು ಬಟಾಣಿ ತಿಕ್ಕುಂಡವನ್ ತಿಕ್ಕುಜಿ ಇತ್ತೆ ತಿಕ್ಕುದುಂಡು ತಿನ್ನೊಂದಿಲ್ಲ. ಮುನ್ಪ ಎಂಕಲ್ ಮಸ್ತ್ ಕ್ಯೂಟ್ ಪೋಪಾತೆ ಮಸ್ತ್ ಲಾಂಗ್ ಇಡ್ದು ಪೋಪ ಅಂಚ ನಮಗೆ ಫಸ್ಟ್ ಏಡ್ ಟ್ರೀಟ್ಮೆಂಟ್ ಬೋರ್ಡೆಲ್ಲ ಗಾಡಿ ಗಡಿ ಬರೋದೇ ಇರ್ತೀರ ಕನ್ನ ಜೀಪದಲ್ಲಿ ಕನ್ನ ಇಲ್ಲಿ ಆ ಗಾಡಿ ಉಂಡತೆ ಪಕ್ಕ ಬರೋದೇ ಈತ ಜನ ತನ್ನದು ಬ್ಲೀಡಿಂಗ್ ಪ್ರಾಬ್ಲಮ್ ನೀವು ಸಖತ್ ಖುಷಿ ಇದೆ ಥರ್ಡ್ ಟೈಮ್ ಹೋಗ್ತೀನಿ ಅಂದ್ರೆ ಮಾತಾ ಫ್ಯಾಮಿಲಿ ಥರ್ಡ್ ಟೈಮ್ ಹೋಗ್ತೀನಿ. ವೈಶುನ ಫಸ್ಟ್ ಟೈಮ್ ವಿಸಿಟಿಂಗ್ ಟೆಂಪಲ್ ಇತ್ತೆ ದೇವಗೊಂಡ ಅಲ್ಲಿ ಮ್ಯಾರೇಜ್ ದುಂಬುಲ ಅವರ ಪೂತಿ ಜೊಲ್ಗೆ. ಸೊ ಇತ್ತೆ ಮದಿ ಮಾಯ್ಬೊಕ್ಕ ಫಸ್ಟ್ ಟೈಮ್ ತೆಂಕಲ್ ನೊಟ್ಟು ಬರಂದಿಲ್ಲ ಅದು ಜನ ಜಂಗುಳಿ ಕಂಡಬಟ್ಟೆ ಜನ. ಕೆಲವು ಸರಿ ಓ ಮೈ ಗಾಡ್ ಬಂದನ್ ಚಾಪುಂಡು ಬಟ್ ಓಕೆ ಲಕ್ಷ ಜನ ವೆಯ್ಟ್ ಮಲ್ತೊಂದು ಪೋಂದಿಪ್ಪನ ನಮಕ್ ದಾದಾ ಒಡಿಯೇ ಯಾನ ಎನ್ನ ವಿಷುಗೊಂಚೂರು ಟೆನ್ಷನ್ ಆವೊಂದಿತ್ತು ಇವತ್ತು ಲೇಟ್ ಆಪುಂಡು ಅಂಚಂದು ಐಕ್ ಆಯ್ ಕುಲ್ನಲ್ಪ ಬೇಜಾರದಲೆಗ ಮಲ್ತತ್ತೆ ಈಗ ಪರೊಂದಿತ್ತೆ ಅದು ಈತು ಲಕ್ಷಾನ್ ಕಟ್ಲೆ ಜನ ಕುಲ್ನಾಗ ನಮ್ಮ ಒಂಜಿ ಎಂಚಿನ ಮಗ ಒಂದು ಆಯಾಗ ಪರೊಂದಿತ್ತೆ ಬೊಕ್ಕ ಆಯಾಗ ಒಂಚೂರು ಸಮಾಧಾನ ಒಂದಿತ್ತೆ. ಎಂಕಲ್ನ ವಿನೀಶ್ ತುಲೆ ಜೈದೆ ಡೇಗೆ ಎಂಕಲ್ ಪೂರ ವೇಟ್ ಮಲ್ತೊಂದುಲ್ಲ ಏಪ ಕ್ಯೂಟ್ ಕೂಡ ಕಡ ಬಿಡ್ಪೇರು ಬಂದು ಒಂಜೊಂಜಿ ಪ್ಲೇಸ್ ಬಂದಾಗ ಅಂಚಿಡಿಂಚಿಡು ಜಗಲ್ ಇಪ್ಪುಂಡು ಸ್ಟಕ್ ಆಂಡ ಅದು ಮಲ್ಪಲ್ಪನೆ ಕುಲ್ಲುಂಡು ಮಿಡ್ಲಿಡ್ ಜಾಗಿತ್ತಿನ ಅಲ್ಪ ಕೆಲವು ಜನ ಜೆಪ್ಪರ್ಲ ಜೆಪ್ಪೇರು. ಅಮ್ಮ ಎಲ್ಲ ಮೊಬೈಲ್ ತಿಕ್ಕಿಂಡು ಓದಿತ್ತು ಗೊತ್ತಿಲ್ಲ ಎಲ್ಲ ಮೊಬೈಲ್ ಇದು ಊಟ ಲಾಕರ್ ಇತ್ತು எனக்கு ಮೊಬೈಲ್ ಇತ್ತು ಮಾತ್ರ ಇಂಥಲ್ಲ ದೇವರನ ದರ್ಶನ ಪೂರ ಅದೆಂಟು ಮತ್ತೆ ಪಿರಬತ್ತ ತುಲೆ ಏರಿಯಾ ತುಲೆ ಇಂಚ ಉಂಡು ಬಂದು ಕಡೆಗೆ ದೇವಸ್ಥಾನ ತೋಜವರೆಗೆ ಕಡೆಗೆ ಆಯ್ಜಿದೆ ಬಡೆಂಕಲ್ಲ ಇಂದೇನು ಕೊಣೋಪೇರು ಇಂಕಲ್ಲ ಮೊಬೈಲ್ ಕೊಣೋಪೇರು ಸೊ ಅಂಚ ಅದು ಕಡೆಗೆ ಆದಿತ್ತು ಇಂಕಲ್ಲ 3 ಲಗೇಜ್ ದೀಪಿನ ಇತ್ತುಂಡು ಅಲ್ಪ ಮೊಬೈಲ್ ಕೊರ್ಪಿನ ಇತ್ತುಂಡು ಮೂಲು ತುಲೆ ಮಾತೆಲ್ಲ ಕುಲಿದೇರು ಮೂಲೊಂದು ಮರ ತುಲೆ ಐತಿ ಶೋಕು ಗೋಲಿದ 24 hours ಆಂಡೆ ಕರೆಕ್ಟ್ ಇದೇ ಮೋರ್ ದನ್ 24 hours ಬೇಗ ಬಂದ 24 hours ಅತ್ತು ಕೋಡೆ 11 ಗಂಟೆ ಪೋತಿನ ಕಡೆ ಇನ್ನಿನಿಗಲೆ ಗುಡ್ ಮಾರ್ನಿಂಗ್ ಬಂದು ಜೊತೆ ಎಂಕಲು ಹೋಲಿತ್ತು ಅವತ್ತುಂಡೆ ಕೋಡೆ ರಾತ್ರಿ ಕೋಡೆ ಮಧ್ಯಾಹ್ನ 12 ಗಂಟೆಗೆ ಎಂಕಲು ಉಂದಕ್ಕೆ ಹೋದಿತ್ತ ಚೀಕು ಹೋದಿತ್ತ ಬೊಕ್ಕ ಎಂಕಲು ಬೈಯಾಗ ಒಳಗೆ ಹೋದಾಗ ಎಂಕಲ್ನ ಮೊಬೈಲ್ ಪೂರ ಕೊರ್ದಿತ್ತ. ಸೊ ಅಂಚ ಗುಡ್ ಮಾರ್ನಿಂಗ್ ಪಂಡ್ರೆ ಚಿತ್ತಾತೆ ಎಂಕಲ್ ಪಿದಾಯಿ ಬರ್ತೀನಿ ಬಲೆ ನಮ್ಮನ್ನ ಕಾಳಹಸ್ತಿಗೆ ಹೋಡು ಪದ್ಮಾವತಿಗೆ ಹೋಡು ನಮ್ಮ ವಿಡಿಯೋ ಮಾಡ್ಕೊಂಡು ನಮಗೆ ತಿರ್ಗರಿಗೆ ಹಾಪುಜಿ ಬೊಕ್ಕ ಬೇಕೆ ಕಡೆಗೆ ಪೂರ ಪೋರೆಂಡು ನಿಖಿಲ್ ಎಂಕಲ್ನ ತೆಪ್ಪುಲೆ ಅವ. ಹಾಯ್ ನಮಸ್ತೆ ಎಂಕಲ್ ಓಲ್ಲ ಗೊತ್ತುಂಡೆ ಎಂಕಲ್ ತುಲೆ ಪದ್ಮಾವತಿ ಟೆಂಪಲ್ಗೆ ಬರ್ತಾಯಿತ್ತೆ ತಿರುಮಲ ಹಿಡ್ದು ತಿರುಪತಿಗೆ ಬತ್ತು ದಾಂಡೆ ಎಂಕಲು ಈ ಪದ್ಮಾವತಿ ದೇವಸ್ಥಾನದ ಒಲೈಪೋದು ಕೈ ಮುಗಿದು ಎಂಕಲು ಬೊಕ್ಕ ಎಂಕಲು ಕಾಳಹಸ್ತಿಗೆ ಹೋಂದಿಲ್ಲ ವೈಶುಲ ರೆಡಿ ಆತಲ್ಲ ತುಲೆ ವೈಶುನ ವಿಡಿಯೋಡ್ಲ ಸ್ಪೆಷಲ್ ಬರೊಂದುಂಡು ಅವೆಲ್ಲ ತುಲೆ ಮೂಲ ದೇವಸ್ಥಾನದಲ್ಲಿ ಎಂಟ್ರಿಗೆ ಫೀಸ್ ಉಂಟು ಫ್ರೀ ಎಂಟ್ರಿ ಅತ್ತು. ಸೊ ಎಂಕದು ಮುಲ್ಪ ಒಂದು ದೆತ್ತೊಂದಿಲ್ಲ ಎಂಟ್ರಿಗೆ ಟಿಕೆಟ್ ದೆತ್ತೊಂದಿಲ್ಲ ಜಾಸ್ತಿ ಎಕ್ಸ್ಪೆನ್ಸಿವ್ ಇತ್ತು ಒಂಚೂರು ಕಾಸು ಕಟ್ಟರೆ ಉಂಡು 250 ಉಂಡುಗೆ 200 ಉಂಡುಗೆ 350 ಉಂಡುಗೆ ಎಂಚ ಗೆತ್ತನ ಆಂಡ ಟಿಕೆಟ್ ಆಂಡ ಪೋಯ್ ಅಂಚ ಪೋಯ್ ಹೆಚ್ಚಿನ ಗಾಳಿ ಸಿಕ್ಕಾಪಟ್ಟೆ ಗಾಳಿ ಬರೋದು ಮೊಬೈಲೇ ಉಂಟು ಜಾಸ್ತಿ ಗಾಳಿ ಬರೋದು ತುಲೆ ಜನ ಸಿಕ್ಕಾಪಟ್ಟೆ ಉಳ್ಳಿಪ್ಪ ನಮ್ಮ ಪದ್ಮಾವತಿ ಟೆಂಪಲ್. ಓಕೆ ನಮ್ಮ ಕಾಳಹಸ್ತಿಗೆ ಹೋಯಿ ನಾನು
ಎಂಕಲ್ಲ ಮೂಲ ಬರ್ತಿದ್ಲ ಎಂಕಲ್ಲ ಕಾರ್ ಬರ ಸ್ಟಾರ್ಟ್ ಆಗ್ತದೆ ಎಲ್ಲ ಬಸ್ ಸೆಕೆಂಡ್ ಎಂಕಡೆ ಬಂದು ಬಿಡ್ತು ಒಂದು ಕಾಳಹಸ್ತಿ ಹೋಗ್ಕೊಂಡು ಬಸ್ ಬಂದು ಮರ್ಲದ ಎಂಕಲೆಗೆ ಏನೇ ಗೊತ್ತುಂಡೆ ಎಂಕಲು ಪದ್ಮಾವತಿ ದೇವಸ್ಥಾನದ ತಿರುಪತಿ ಬಸ್ ಸ್ಟಾಪ್ಗೆ ಬತ್ತಿಬಿಟ್ಟೆ ಎಂಕಲ್ KSRTC ಬಸ್ ಬತ್ತಿಯ ಎಂಕಲ್ ಕಾಳಹಸ್ತಿಗೆ ಯಾನ್ಲ ವಯಸ್ಸುಲ ಇರುವೇ ಉಲ್ಲ ಎಂಕಲ್ ನಾನು ಜೋಗ್ಲಿದ್ದು ಮಸ್ತ್ ಟಯರ್ಡ್ ಆಗ್ತದೆ 24 hours ವೆಯ್ಟ್ ಮಾಡ್ತದೆ ಆಕಲು ದೇವಸ್ಥಾನಕ್ಕೆ ಬರ್ತಿರತ್ತೆ ತಿರುಮಲೆಡು ಅಂಚ ಆಕಲೆ ಇರುವೆಗೆ ಮಸ್ತ್ ಸುಸ್ತಾಗ್ತದೆ ಎಸ್ ಅಂಚ ಮಸ್ತ್ ಟಯರ್ಡ್ ಆಗ್ತದೆ ಅಂಚ ಚೂರು ಎಂಗ್ಲು ಜಪ್ಪು ಪ್ಲೀಸ್ ಎಂಗ್ಲೇನು ಗುಡ್ಲೆ ಬಂದದು ಅಂಚ ಓಕೆ ಎಂಜಿನೆಲ್ಲ ಕಾಳಹಸ್ತಿ ಪದ್ಮಾವತಿ ಅವು ಎಂಕಲಿಗತ್ತ ಕೊಂಡೋಗ್ಲಿಗತ್ತೆ ಜಾಸ್ತಿ ದೇವೇಂದ್ರ ಮುಖ್ಯ ಭಕ್ತಿ ಭಯ ಅವರೇ ಪನತೆ ಅನ್ನತ್ತೆ ನಿಖಿಲೆ ಪಂದ್ಲೆಗೆ ಸೊ ಅಂಚ ಎಂಕಲ್ಪೆ ಇದಾರ್ದ ಕಾಳಹಸ್ತಿ ಅತ ವಯಸ್ಸು ಕೊಂಡೋಗ್ಲಿಗತ್ತ ಕಾಳಹಸ್ತಿ ಪದ್ಮಾವತಿ ಅವು ಒಂದು ದೇವೇಂದ್ರ ಪೂರ ಭಕ್ತಿ ಭಾವ ಪೂರ ಕೊಂಡೋಗ್ಲಿಗ ಆಂಜೋಕ್ರು ಒಂಚೂರು ಡೌನು ಅಂತ ಎಂಕ್ಲೆ ಸುಸ್ತಾದ್ರೆ ಎಂಕ್ಲೆ ನೀನು ಒಂಜಿ ದಿನ ಬಿಡ್ತೇನೆ ಎಣ್ಣೆ ಎಂಕ್ಲಿ ಕಲ್ಲಟ್ಟು ಬರ್ಪ ಬಂಡೆ ಸೊ ಅಂಚ ಕಲ್ಲ ಬಿಡ್ತಾ ಇತ್ತು ಯಾಕೆ ಜೈಲಲ್ಲಿ ರೆಸ್ಟ್ ಮಾಡ್ಪಾಡು ಪಾಪ 24 hours ಆಗ ವೇಟಿಂಗ್ ಮಲ್ದಿರ್ತದೆ ನಡತ್ತೇರು ಅಂದಾಗ ಇವರೆಲ್ಲ ಸಾಕಾಗ್ತದೆ ಸೊ ಇತ್ತೆ ಎಂಕಲ್ ಕಾಳಹಸ್ತಿ ತಗೊಂಡಿಲ್ಲ ಓಲ್ಲ ಎಂಕಡೆ ಮೊಬೈಲ್ ಒಲಾಯ್ಕೊಂಡ್ರೆ ಎಂಕಲ್ ಫೋಟಿನ ಬಗ್ಗೆ ನಮಗೆ ಮಾತ್ರ ಎಂಕಲ್ ಅಪ್ಲೋಡ್ ಮಾಡ್ಕೊಂಡು ಮುಗ ದೇವಸ್ಥಾನದ ಒಳ್ಳೆ ದಾಳ ಮಾಡ್ತಾರೆ ಲೇಪಣ ಎಂಕಡೆ ಮೊಬೈಲೇ ಕೊಡೋರಿಗೆ ಜೆನ್ಸಿದೆ ಓಲ್ಡ್ ಫೋನೆಲ್ಲ ಬೀದೆ ಪೋಡು ಸೊ ಇಂದಿಕ್ಕೆ ಎಂಕನ ಎಷ್ಟು ಚಂದ ಉಂಟದು ಅವು ಗೋಪುರ ಪುಸ್ತಕ ಪಿರೌಡುಂಡು ಕಾಳಹಸ್ತಿ ಕ್ಯೂ ಪತ್ತೊಂದಿಲ್ಲ ತುಲೆ ಆಯ್ತು ಶೋಕುಂಡು ದೇವಸ್ಥಾನ ಬಂದು ಹೋಗೋಣ ವಾಶ್ರೂಮ್ ಮೇಲೆ ಇಳ್ಕೊಳ್ಳೋಣ ಇದೆಲ್ಲ ಕಾಳಹಸ್ತಿ ಪೂರ ತಿರುಗಿ ದಾಂಡ್ ಮತ್ತೆ ಕಾಳಹಸ್ತಿ ಸುಮಾರು ದೇವರನ್ನ ಪೂರ ಒಂದೇ ಮೋಲ್ ಒಂದೇ ಶಾಪಿಂಗ್ ಇತ್ತು ಶಾಪಿಂಗ್ ಲಾಂಡ್ ಬೊಕ್ಕೆಂಚಿನ ಗೊತ್ತಿಲ್ಲ ಏಕಲ್ಲ ಬರ್ನಾಗ KSRTC ಬಸ್ ಬೈದ ಅಂತ ದೇವರನ್ನ ಜಾಗ ಬರ್ತದೆ ದೇವರನ್ನ ಜಾಗ ಇದಾಯಿ ಬರ್ನಾಗಲೇ ಪ್ರೈವೇಟ್ AC ಬಸ್ ಪ್ರೈವೇಟ್ ರೆಡಿ ಇತ್ತುಂಡು ದೇವರನ್ನ ಆಶೀರ್ವಾದ ಎತ್ತುಂಡದ್ದು ನಿಖಿಲ ಮಾತೆಲ್ಲ ಅದಕ್ಕೆ ತಿರುಪತಿಗೆ ಬರ್ತಾರ ತಿರುಮಲೆಗೆ ಹೋದು ಪದ್ಮಾವತಿಗೆ ಹೋದು ಅದಕ್ಕೆ ನಮ್ಮ ಕಾಳಹಸ್ತಿಗಳ ಬರ್ತದೆ ಕೈ ಮುಗಿದು ಹೋದು ತೂಲೆ ಮೂಲೆ ಏರಿಲ್ಲ ಹೇಳ್ಕೊಂಡು ದೇವಸ್ಥಾನಕ್ಕೆ ಬೈದಿದ್ದಾರೆ ಇತ್ತು ಎಂಕಲು ಓರಿಯನ್ ಪಂದ್ರವ ಪ್ಯೂರ್ ವೆಜ್ ಹೋಟೆಲ್ ಉಂಟು ಹೋಟೆಲ್ಗೆ ಬೈದ ಸೊ ಇತ್ತೆತ್ತುಲೆ ಎಂಕಲ್ಲ ಅಂಜೋಗು ಲಕ್ಕದು ಫ್ರೆಶ್ ಅಪ್ ಅದು ಬೈದಾರೆ ಪಾಪ ಮಸ್ತ್ ಟಯರ್ಡ್ ಬೈದಿತ್ತುಂಡು ಯಾಕಂದರೆ ಟಯರ್ಡ್ ಆಗಿತ್ತುಂಡು ಸೊ ಅಂತ ಒಂಚೂರು ಎತ್ತಿತ್ತು ಅಂತೂ ಏನು ನಮ್ಮ ತಿರುಪತಿ ತಿರುಮಲ ಪೂರ ಕವರ್ ಮಾಡಿದ ಹೋಟೆಲ್ ಬೈದ ನಾನು ವೆಜ್ ಹೋಟೆಲ್ದು ಶೋಪ್ ಮಾಡಿದ್ದು ಮನಸ್ಸು ಮಾಡ್ತಿದ್ದು ದೋಸೆನ ತಗ ತಿಂದದ್ದು ರೂಮಿಗೆ ಹೋಗಿ ನನ್ನ ಜಿಪ್ಪು ಎಲ್ಲದ ಜರ್ನಿ ಕಲಿಗೆ ಕೊಟ್ಟ ಬಂದ ಈಗ ನಾವು ವಯಸ್ಸುತ್ತಲೇ ಮಸಾಲೆ ದೋಸೆ ತಿಂತೀನಿ ಎಡ್ಡೆ ಉಂಡಾ ಟೇಸ್ಟ್ ಉಂಡಾ ಎಂಕಲ್ಲ ವಿನೀಶ್ಲ ಮಸಾಲೆ ದೋಸೆ ತಿನ್ನೊಂದುಲ್ಲ ಎಂಕಲ ವಿಷಯಲ್ಲ ಮಸಾಲೆ ದೋಸೆ ಬೈಜಿ